ಹಾಯ್ ಫ್ರೆಂಡ್ಸ್, ಕೋಡೊಂಜಿ ವೀಡಿಯೋ ಅಪ್ಲೋಡ್ ಮಂತಿದ್ದೆ ಜೋಕುಲು ನೀರುಡು ಗೊಬ್ಬುನ ಅವು ಯೂಟ್ಯೂಬ್ ರಿಮೂವ್ ಅಂತದನು ಅಂಚ ಬೇತೆ ವೀಡಿಯೋ ಇನ್ನು ಪಾಡ್ದೆ ಇನ್ನು ಮುರಂದ ವೀಡಿಯೋ ಬಯ್ಯನಾಗ ಮುಗಾಲಿತ್ತು ಅಂಚ ಶೂಟ್ ಮಾಡ್ತಿದ್ದೆ ಐನ್ ಆ್ಯಡ್ ಮಾಡ್ದೆ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ഞാನೊಂದು ಸ್ವೀಟ್ ರೆಸಿಪಿ ಶೇರ್ ಮಾಡ್ಕೊಂಡಿದ್ದೆ. ಕೊಬ್ಬರಿ ಲಾಡು ಒಂಚೂರು ತುಪ್ಪ ಪಾರ್ದು ಒಂಜಿ ಕಡಿ ದಾರ ಎಣ್ಣೆಟ್ಟು ಫಸ್ಟ್ ಅಂತೆ ಲೋ ಫ್ಲೇಮಡು ಫ್ರೈ ಮಾಡ್ಬೋದು. ಅರ್ಧ ಕಪ್ಪು ಸಕ್ಕರೆ ಸ್ವೀಟ್ ಇತ್ತು ಐದು ಪಾಲು ಲೋ ಫ್ಲೇಮಡು ಚೂರು ಜಾಸ್ತಿ ಎಲ್ಲ ಪಾಡೋಣ ಬೊಕ್ಕೊಂಚೂರು ಆ್ಯಡ್ ಮಾಡ್ತದೆ ಬೇರು ಬೊಕ್ಕ ತುಪ್ಪ ನಮಗೆ ಓಡಿತ್ತನ್ನು ಚೂರು ಚೂರು ಪಾಡು ಅಂತ ಅಡ್ಡೆ ಎಡೆ ಸ್ಮೆಲ್ಗೆ ಇಂದಿತ್ತಾಂಡು ಮತ್ತೆ ಗಟ್ಟಿ ಗಟ್ಟಿ ಆಗ್ತದೆ. ಸ್ಟವ್ ಆಫ್ ಅಂತು ಬೆಚ್ಚುಂಡು ಒಂಚೂರು ಫಸ್ಟ್ ಸರಿ ಉಂಡೆ ಗಟ್ಟೆಗೆ ಬತ್ತಿದ್ವಿ ಕೈ ಬೆಚ್ಚಾಗಿಟ್ಟು ಮಿಕ್ಲರ ಟ್ರೈ ಅನ್ಪು ಜೋಕುಲು ಇಲ್ಲಡಕ್ಕೆ ಮುಂಚಿನ ನಂತರ ಜೋಕುಲು ಇಷ್ಟ ಆಗುತ್ತೆ ತಿಂತೀರಿ. ನಿಮಗೆ ರೆಸಿಪಿ ಇಷ್ಟ ಮಾಡಿ ಲೈಕ್ ಮಾಡ್ತೀನಿ, ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ.
ಸ್ವೀಟ್ ರೆಸಿಪಿ ರೆಡಿ ಆಂಡ್. ಓಕೆ ಫ್ರೆಂಡ್ಸ್, ಎಲ್ಲದ ವೀಡಿಯೋ ಎಡ್ತಿಕ್ಕುವೆ. ಬಾಯ್.